ಕಾರ್ಯದರ್ಶಿ ಲೆತ್ತೊಂಬಾರೋಡು ವೇದಿಕೆ ಉಪ್ಪುನಂಚಿನ ಮಾತ ಅತಿಥಿಲ್ಲ ಐತೆ ಎದುರು ಬರೋಡು ಪನ್ಪುನ ವಿನಂತಿ ದೊಡ್ಡಗು ಶ್ರೀಮತಿ ವಿಜಯಲಕ್ಷ್ಮಿ ಪಿ ರೈಕುಲು ಇತ್ತೆ ಈ ಕಾರ್ಯಕ್ರಮನ ದುಮ್ಮು ನಡಪಾದ ಕೊರ್ದು ಉದೀಪನದ ಲೇಸನ ನಡಪಾದ ಕೊರ್ರೆ ಪತ್ತು ಕಾರ್ಯಕ್ರಮದ ಪೂರ್ವಭಾವಿಯಾದ 10 ಕಲಶ ಸಮಾನವಾಯಿನಂಚಿನ ನೀರಿನ ತಂಬಿಗೆ ನಮ್ಮ ಎದುರುಂಡು. ಅಮೃತకు ಸಮಾನವಾಯಿನಂಚಿನ ಆ ನೀರು 10 ಪ್ರದೇಶದ ಕಂತದ ನಮ್ಮ ಒಟ್ಟು ಮಾತು ದೀತ ಐನು ಶ್ರೀಕುಲು ಈ ಒಂಜಿ ಆಟದ ಮಂಡ್ಯದೊಲಾಯಿ ಪಾಡ್ದು ಸಮೃದ್ಧಿಯನ್ನು ಕೊರಪುನಂಚಿನ ಆಶೀರ್ವಾದ ಕೊರಡು ಬಣ್ಣದ ವಿನಂತಿ. ದಾಯ ಪನ್ನಗ ನೀರು ಪನ್ಪಿನವು ನಾಗರಿಕತೆದ ಮೂಲ, ನೀರು ಪನ್ಪಿನವು ನಮ್ಮ ನಂಬಿಕೆದ ತೌಳವ ಸಂಸ್ಕೃತಿದ ನಾಗಮೂಲದ ಮೂಲ, ನೀರು ಪನ್ಪಿನವು ನಮ್ಮ ದೈವ ದೇವರ ನೆಲೆಯಾತನಂಚಿನ ಮೂಲದ ಜಾಗೆ. ತೋಡ ನೀರು ಕಾಡ ಪುರ್ಪದ ನೆಲೆಟು ತುಳುವರ ಮಣ್ಣು ಅರ್ಲದನಂಚಿನ ಶುಭಗಳಿಗೆ ನೆನೆತೊಂದು ಈ ಒಂಜಿ ಕಾರ್ಯಕ್ರಮ ಉದೀಪನ ಮಲ್ಪೋಡು ಬಂಡದು ಪರಮ ಪೂಜ್ಯ ಸ್ವಾಮಿಲಡ ವಿನಂತಿ ಮಲ್ತೊಂದುಲ್ಲ. ದುಂಬರೊಂಜಿ ಅಂಚನೆ ಘಟನೆ ನಡತದುಂಡು. ಒರ ಭೀಮಗ್ ಬೆಂದ್ರಿ ಮೀಯೊಡೊಂದು ಮನಸಾಂಡಿಗೆ ಅಂಚ ಮಂಡೆಗ್ ನೀರು ದಿಂಜಾದ್ ಸೂಪಾಡಿದ ಶುರು ಮಲ್ತೆ ಎಪಲ ಮುರ್ಕುದು ಮೀಪಣೆ ಮಲ್ಲ ಮೇಲುದಾಯ್ತ ಈಗ ಸಾಧಾರಣ ನೀರು ಯಾರುಜಿ ಅಂಚದೊಂಜಿ ಬೆಚ್ಚ ನೀರಿಗೊಂಜಿ ಮಂಡೆಡ್ ನೀರು ತಿರ್ಕಾದು ಅಂತೆ ಬೆಚ್ಚ ಪೆರೆ ಶುರು ಮಲ್ತೆಗೆ ಏತಿ ಸೂಪಾಡ್ದು ಬೆಚ್ಚ ಮಲ್ತಲ್ಲ ಬೆಂದ್ರ ಒಂದುಜ್ಜಿ ಅವು ಚಂಡೀರೇ ಅದು ಉಂಟು ಕೈ ಪಾಣ್ಣೆ ಇಂದು ಚಂಡೀರ ಆಪುಜಿ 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 ಕೂಡ ಅಣ್ಣನ ಮಿಗೆನಕ್ಲೇನು ಮಾತಲ್ಲೆತ್ತೆ ನೀರು ಕಾಯ್ಜು ಮಾರೆ ದಾದ ಅಂದು ಗೊತ್ತಾವ ಯಾನ್ ಈತು ಸೂ ಪಾಡೊಂದುಲ್ಲೆ ಉಳ್ಗೆಲ್ ಮರನ್ ಪೊರ್ತುದು ಕೊಣತ್ತು ದಿಕ್ಕೆಲ್ಲ ಒಂದುಲ್ಲೆ ಆಂಡಲ ವೆಚ್ಚ ಒಂದುಜ್ಜಿ ದಾದ ಮಲ್ಪೊಡು ಅಕ್ಕಲ ಕೊಣತ್ತು ಪಾಡೇರಿಗೆ ಆಂಡಲವು ಬೆಚ್ಚ ಒಂದುಜ್ಜಿ ಮಾತ ಒಟ್ಟಿಗೆ ಸೇರಿದು ಕಡೆಕ್ ಲೆತ್ತು ನೀರೆಂದಿಗೆ ಕೃಷ್ಣ ಅಂದ್ ಲೆಪ್ಪುನಿ ಮಾತ ಒಟ್ಟಿಗೆ ಅದು ಕೃಷ್ಣ ಅಂದ್ ಲೆಪ್ಪುನಾಗ ಅವಳು ಕೈತಲ್ದು ಇತ್ತನ ಕೃಷ್ಣ ಬಲ್ತೊಂದು ಬತ್ತಲೇಕ ಬತ್ತೇರಿಗೆ ದಾದಾ ಲೆತ್ತಾರೆ ನಾನು ಎಪಲ ಒಟ್ಟಿಗೆ ಉಪ್ಪುನಾರಿ ಪಾಂಡವ ಪಕ್ಷ ಅಂದು ಉಂಡತ್ತ ಒಟ್ಟಿಗೆ ಉಪ್ಪುನಾರು ಅಂದ್ ಲೆಕ್ಕ ಬತ್ತದ ಕೆಂಡರಿಗೆ ದಾದಾ ನಿಕ್ಲ ಸಮಸ್ಯೆ ಅಂದು ಸಮಸ್ಯೆ ದಾಲಜಿ ಬೆಂದ್ರಿಕಾಯಿ ಜತ್ತ ಅಂದು ದೇವರ ಪಂಡರಿಗೆ ಈ ಬೆಂದ್ರಿಕಾಯಿ ಪೆರ್ಲೆ ನನ್ನ ಲೆತ್ತೊಂದುಲಾರತ್ತ ಮಾರೆ ಎಂದು ಎಂಚಿನ ಕತೆ ನಿಕ್ಲೇನ ಐಕ್ ಪಂಡರಿಗೆ ಈತ್ ಪೊರ್ತುರ್ದು ಎಂಕ್ಲ ಸೂಪಾಡದು ಕಾಯಿ ತೊಂದುಲ್ಲ ಬೆಂದ್ರೆ ಕಾಯಿ ಒಂದು ಇಜ್ಜಿ ದಾದ ಅಂದು ಒಂಜಿ ಇರಿಪ ನೋಡು ಆರಂಚಿಂಚು ತುಯರಿಗೆ ಆ ಬೆಂದಿಡಿತ್ತನ ಮಂಡಿಡಿತ್ತನ ನೀರನ್ನು ಮಾತ್ರ ದೂರ ಗುಚ್ಚಿಲ್ಲ ಪಂಡರಿಗೆ ಒಂತೆ ಗೂರ ಗುಚ್ಚಿಯರು ಕೂಡ ಎರ್ಕಲ್ಲ ನೀರು ಅಂತ ಪಂಡರಿಗೆ ಎಪಾಡು ಸೂ ಅಂತ ಪಂಡರಿಗೆ ಒಂತೆ ಬರ್ತಾನೆ ಬೆಂದ್ರೆ ಕಾಯಿಲೆ ಸುರಾಣ ಬೇ ಬಂಡೆ ಯಾನ್ ಮೀದ್ರೆ ಬೆಪಕ್ಕ ಅಂದು ಕೃಷ್ಣದೇವ್ರ ಬಂಡರಿ ನಿನ್ನ ಮೀಪುಣತಿ ಬೆಂದ್ರೆ ಕಾಯ್ಪ ತೆನ್ನ ಎಡ ಬೆಂದ್ರೆ ಕಾಯ್ಪ ಅಂದು ಮೀಪುಣೆನೈ ಅವ ಅಪ್ಪಜಿ ಐತ ಪಿರೋಡು ಒಂಜಿ ಸಂದೇಶ ಉಂಡು ತೂಲ ಕೇಂಡರಿಗೆ ದಾದಾ ಅಂದು ಕೇಂಡಾಗ ಪಣ್ಪೆರಿಗೆ ಇತ್ತ ಈ ನೀರು ಗುಚ್ಚಿ ಅತ್ತ ಅಲ್ಪ ಅಲ್ಪ ಹೊರಪೋದು ನಾಡು ದಾದ ಉಂಡು ಒಂದು ಆ ಗುಚ್ಚಿನ ನೀರಿಡು ಅಲ್ಪ ಎಲ್ಲಿ ಒಂಜಿ ಪಣಿಕಪ್ಪೆ ಪಿಲಿ ಪಿಲಿ ಈ ಪಂಡ ಒಂದು ಉಂಡಿಗೆ ದೇವೇರು ಪಂಡರಿಗೆ ನಪ್ಪ ಎಕ್ಕಡು ಓಲಾಂಡ ಈ ಸೂಪ್ ಅಣ್ಣಗ ಅವು ಬೆಚ್ಚ ಆತನ ನೀರು ಓಲ ಬೆಂದ್ರ ಆತುಂಡ ಆ ಒಂಜಿ ಪಣಿಕಪ್ಪೆ ಐತ ಉಳಾಯ್ತಂದು ಅವು ಬೇಯ್ತದು ಪೋತ್ವತ್ತ ದಾನ ಅನುಕೂಲ ಆತಂದು ಏನನು ಕೃಷ್ಣ ಕೃಷ್ಣ ಅಂದು ಲೆತ್ತೊಂದಿತ್ತು ಯಾನ ಐನು ಒರಿಪೆರೆ ಬಡದು ಬಲ್ತೊಂದು ಬಾತು ನಿನ್ನ ಬೆಂದ್ರ ಕಾಯ್ಪೆರೆ ಅನ್ ಬೈದಿನ ಎತ್ತು ಎಂದು ಕೃಷ್ಣದೇವರು ಪಂಡೇರಿಗೆ ನೆಟ್ಟು ತೂವಡನೆ ದಾನೆ ಎಂದ್ಕೆಂಡ ನಮಲಂಚನೆ ಈ ಒಂಜಿ ಸಮಾಜ ಮುಖ್ಯ ಕಾರ್ಯದ ಪಿರವುಡು ಧರ್ಮ ಶ್ರದ್ಧೆ ಉಂಡು. ಧರ್ಮ ಅಂತ ಪಂಡವು ರಾಮೇ, ಧರ್ಮ ಅಂತ ಪಂಡವು ಕೃಷ್ಣೆ. ಬಹುಶಃ ನಮ್ಮಡ ಭಗವಂತನ ಚಿಂತನೆದ ಒಟ್ಟು ಇಂಚ ಕಾರ್ಯ ಮಲ್ತೊಂದು ಬಣ್ಣಗ ಐಕೆ ದೇವರ ಅನುಗ್ರಹ ತನ್ನಾತೆಗೆ ಪ್ರಾಪ್ತಿ ಆಪುಂಡು.